ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಬಾಬನ ದರ್ಶನ ಪುರಾಂಡ್ ಇತ್ತೆಂಗುಲು ಶನಿಸಿಗ್ನಾಪುರಗ್ ರೆಡಿ ಆವೊಂದುಲ್ಲ ಬಲೆ ತೂಕ ಪೂರೆಲ್ಲ ರೆಡಿ ಆಯ್ತುಲೆ ಎನ್ನ ಮಲ್ಲ ಮಗನೆಲ್ಲ ಡ್ರೆಸ್ ಮ್ಯಾಚಿಂಗ್ ಎಂಕುಲು ಒಂಜಿ ಮದ್ಮೆ ಎಲ್ಲ ರೆಡಿ ಆಯ್ರು ಎನ್ನ ಆಮೇಟ ಅಮ್ಮೆಲ್ಲ ರೆಡಿ ಆವೊಂದುಲ್ಲೇರು ಅಂಚ ಇತ್ತೆ ಎಂಕುಲು ಶನಿಸಿಗ್ನಾಪುರ ಟೆಂಪಲ್ ಪೋಂದುಲ್ಲ ಬಾರಿ ಕಾರ್ಣಿಕದ ಟೆಂಪಲ್ ಅವು ಅಲ್ಪದ ದಾದ ವಿಶೇಷತೆ ಎಂದು ಯಾನ್ ಬಕ್ಕ ಪನ್ಪೆ ಅಲ್ಪ ಟೆಂಪಲ್ ಹೋದು ರೀಚ್ ಆಯ್ಬಕ್ಕ ಅಲ್ಪ ಪೂರ ಪ್ಲೇಸಸ್ ತೂಪದ ಪನ್ಪೆ ಅಲ್ಪದ ದಾದ ವಿಶೇಷತೆ ಎಂದು ನಿಖುಲ್ ಅವರ ವಿಸಿಟ್ ಮಂತ್ ನಾನು ಆ ಪ್ಲೇಸ್ ಕೂಲಿ ಬಾರಿ ಪನ್ನಿನ ಹಾಕೊಂಡು ಬಾರಿ ಕಾರ್ಣಿಕದ ಪ್ಲೇಸ್ ಅಂಚ ಟಿಲ್ ದೆನ್ ಸ್ಟೇ ಟ್ಯೂನ್ ಇತ್ತೆಂಗುಲು ಪೋಂದು ಪುನಗ 3 hours ಜರ್ನಿ ಸೊ ಪೋನಗ ದಾದಾಂಡಲ ಒಂಜಿ ಬಂಜಿ ಒಂಜಿ ಗಟ್ಟಿ ಮಂದು ಪೋಚ ಅಂಚದು ಪುನಗ ಆನ್ ದ ವೇ ಪೋನಗ ನೀವು 3 ಗಂಟೆದ ಜರ್ನಿ ಅವು ಅಂಚ ಆನ್ ದ ವೇ ಪೋನಗ ನೆಂಕ್ಲು ಒಂಜಿ ಡಾಬದ ಅಲ್ಪ ಪೋಪ ಹೋದು ಅಲ್ಪ ಒಂಜಿ ಎನ್ನ ಫೇವ್ರೇಟ್ ಜೀರಾ ರೈಸ್ ಬಕ್ಕ ಒಂದು ಪನ್ನೀರ್ ಮಸಾಲ ದೇತನು ಅಂಚೆನೆ ಅಲ್ಪ ಒಂಜಿ ಪಿದಾಯ್ಡ್ ಒಂಜಿ ಉಜ್ಜಾಲಪ್ಪು ಹೋಲ್ಪೊಂಡಲ್ಲ ಯಾನು ಒಂಜಿ ಉಜ್ಜಾಳು ಒಂಜಿ ಕುಲ್ಲ ನೆಜ್ಜಿ ಯಾನ್ಲ ಒಂಜಿ ಜೋಕುಲ್ನೊಟ್ಟಿಗೆ ಉಜ್ಜಾಳು ಕುಲ್ವೆ ಬಕ್ಕ ಎನ್ನ ಜೋಕುಲ್ಲ ಅಲ್ಪದ ಒಂಜಿ ಸ್ಪೆಷಲ್ ದಾದಂದು ಪನ್ನಗ ಮುಲ್ಪಾಂಡ ನಮ್ಮ ಕರ್ಮದ ಜ್ಯೂಸನ್ನು ಮಿಷಿಂಡ್ ಪಾಡ್ದು ಉಂದು ಮನ್ಪುನತೆ ಅಲ್ಪ ಆ ಪ್ಲೇಸ್ಡ್ ಪೆತ್ತಗೊಂಜಿ ಕೆಕ್ಕಿಲ್ಗೊಂಜಿ ಉಂದು ಪಾಡ್ದುಪ್ಪೇರು ಮರ ತುಂಡು ಪಾಡ್ದುಪ್ಪೇರು ಅವು ತಿರ್ಗನಾಗ ಅವು ಕರ್ಮದ ಒಂದು ಜ್ಯೂಸ್ ಅದು ಬರ್ಪಿನಿ ಎನ್ನ ಹಸ್ಬೆಂಡ ಮನ್ಪಿನ ಅಯ್ಯೋ ಪಾಪ ಪೆತ್ತಗೆ ಏತು ಬೇನೆ ಆಪುಣ ದಾದನಂತ ಐಕಾರ ಹಸ್ಬೆಂಡ್ ಪನ್ಪುನು ದಾದ ಗೊತ್ತುಂಡೆ ಪೆತ್ತಗ ಮೂಲು ಸರಿ ತಿಂಡೆಲ್ಲ ಪಾಡುವೆ ಐಕ್ ಇಡೀ ದಿನ 24 hours ಎಲ್ಲ ತಿರ್ಗೊಂದು ಉಪ್ಪುಜಿ ಕಸ್ಟಮರ್ ಬಂದಾಗ ಮಾತ್ರ ಅವು ಒಂಜಿ ತಿರ್ಗದು ಮನ್ಪುನು ಇಜಿನಂಡ ಕುಲ್ಲುನು ನಿಕ್ಕದಾಗ ಮಂಡೆ ವೆಚ್ಚ ಅಂದು ಪನ್ನೊಂದು ಉಪ್ಪೇರು ಅಂಚ ಪೂರ ಕಡೆ ಇಟ್ಲ ಲೈನಡೆ ಬಕ್ಕೊಂಜಿ ಅಲ್ಪ ದಾದ ಪನ್ನಗ ಜ್ಯೂಸದ ಏತು ಕಡೆಟ್ಟು ಜ್ಯೂಸದ ಒಂದು ಉಪ್ಪುಂಡು ತುಲೆ ಡಾಬದೆಲ್ಲ ಕನೆ ಅಲ್ಪ ಪೂರ ಕಡೆ ಇಟ್ಲ ಉಜ್ಜಲು ಉಪ್ಪುಂಡು ಕುಲೋಂದು ಬತ್ತಿನ ಕಸ್ಟಮರ್ನ ಕ್ಲಿಗೆ ಕುಲೋಂದು ನೀರೆಲ್ಲಿಡು ಉಜ್ಜಾಲ್ಡು ಕುಲ್ಲುಲಕ ಕುಡ್ಲಡ್ಲ ಇಂಚೆನ ಭಾರಿ ಖುಷಿಯ ಪೂರೆಲ್ಲ ಡೈಲಿ ಜ್ಯೂಸ್ಗಳ ಬರುವೇರು ಅಂಚನೆ ಜ್ಯೂಸ್ ಮನ್ಪುನಕ್ಲೆ ಗೆಡ್ಡೆ ಬೇರಲ್ಲ ಅವು ಆಂಡು ಬಂಜಿ ಪೂರ ಪುಲ್ಪೆನಾಂಡು ಪೂರನೆಲ್ಲ ಬಂಜಿ ಗಟ್ಟಿ ಆಂಡು ಅಂಚನೆ ಡ್ರೈವರ್ ಪಾಪ ಎಂಕುಲು ಒಂಜಿ ಏಜ್ಡ್ ಡ್ರೈವರ್ ಬತ್ತದು ಉಪ್ಪೇರು ಪಾಪ ಆ ಪ್ರಾಯಡ್ ಎಂಕುಲು ಬೆನ್ಪನ ಜನ ಎಂಕ್ಲಿಗೆ ಗೊತ್ತುಜಿ ಒಂಜಿ ಏಜ್ಡ್ ಆಟೋ ಡ್ರೈವರ್ ಸೊ ಅರೆಗ್ಲ ಎಂಕುಲು ಬತ್ತಿನರೆಗ್ಲ ಕೊರ್ಪ ಬರ್ಪಿನರೆಗೂ ಕುಲ್ಲಾದ ಎಂಕುಲು ತಿನ್ಪು ನಾವು ಸರಿಯತ್ತು ಅಂಚದು ಅರೆಗ್ಲ ಆರು ಬೊಡ್ಚಿ ಮನ್ಪೇರಿ ಅನ್ ತಿಂದು ಬೈದೆ ಅಂದ ಅಲ್ಪ ಪೂರ ಆಲ್ಮೋಸ್ಟ್ ಪೂರೆಲ್ಲ ಚಪಾತಿ ತಿನ್ಪುನು ಅಲ್ಪ ಬಂಜಿ ಗಟ್ಟಿ ಅವಿವೇ ಅಕ್ಲೆ ಮಧ್ಯಾಹ್ನ ಮುಟ್ಟ ಕಾಂಕ್ರೀಟ್ ಪಾಡ್ಲ ಕಾಪುಂಡು ಚಪಾತಿ ತಿನ್ನದೆ ಆಂಡಲ ಎಂಕ್ಲು ಬೈ ಫೋರ್ಸ್ ಮನ್ಪ ಬಲ್ಲೆ ಇರ್ಲ ತಿನ್ಲ ಎಂಕ್ಲೆ ಸರಿ ಆಪು ಜೀರೇನು ಬಿಡ್ದು ತಿನ್ನಿಯರೆಂದು ಬಕ್ಕ ಪಾಪ ಆರು ಬತ್ತ ಕುಲ್ವೇರು ಆರು ಮಿಸಲ್ ಪಾವು ತಿನ್ಪಿರು ಅಲ್ಪ ಅವೇ ಹೈಯೆಸ್ಟ್ ಫೇಮಸ್ ಎಂಕುಲು ಜೀರಾ ರೈಸ್ ಎಲ್ಲ ಪನ್ನೀರ್ ಮಸಾಲೆಲ್ಲ ತಿನ್ಪ ಎಂಕುಲು ಐಡ್ದಕ್ಕೆ ಎಂಕುಲು ಪೋಂದುಲ ತುಲೆ ಏತ್ತು ಶೋಕುದ ಪ್ಲೇಸ್ ತುಲೆ ಮುಲ್ಪ ಕಂಡ ಪುರ ತೂನಗ ಭಾರಿ ಖುಷಿ ಆಪುಂಡು ಪೂರಾ ಕಡೆಟ್ ನಿರೇಲು ತಂಪಾದುಪ್ಪುಂಡು ಆ ಪ್ಲೇಸ್ಡ್ ಪೋನಗ ನಮಕ್ ದೊಂಬುದ ಅರಿವೇ ಆಪುಜಿ ಆತು ಶೋಕು ದೊಂಬುಲಪ್ಪುಂಡು ಆಂಡ ಲೈಟಡ್ ಮುಗಲುಪ್ಪುಂಡು ದೇಪಂಡ ಒಂದು ರೈನಿ ಸೀಸನ್ ಆಯ್ತು ಅಲ್ಪ ಆಂಡ ಶೆಕೆ ಉಪ್ಪುಂಡು ಕಾಂಡೆದ ಪುರ್ತುಡು ಒಂತೆ ಎಂಕುಲು ಪೋನಗ ಒಂಜಿ 11 ಗಂಟೆದ ಅಂದಾಜಿ 11 ರಾತ್ರಿ ಅಲ್ಪ ಪೋದು ಮುಟ್ಟುನಾಗ ಲೇಟ್ ಆತು ಒಂಜಿ 2 ಗಂಟೆ ಅದುಪ್ಪು ಆತು ಪುರ್ತನಗೊಂತೆ ನಿರೇಲು ಉಪ್ಪುಂಡು ಒಂತೆ ಬಡ್ಸ ಬರ್ಪುನ ಸೂಚನೆ ಉಪ್ಪುಂಡು ಆಂಡ ಬಡ್ಸ ಬೈದಿನ ಅಲ್ಪ ಬೈದಿನ ಭಾರಿ ಖುಷಿ ಆಂಡು ಒಂತೆ ತಂಪಾಂಡು ಅಂಚ ನಮ್ಮ ಕುಡ್ಲಡ್ ಬೈದಿಲಕ ಅಲ್ಪ ಬೈಜ್ಜಿ ಅಂಚ ಭಾರಿ ಖುಷಿ ಆಂಡು ಪ್ಲೇಸ್ ಪೂರ ತೂದು ಭಾರಿ ಖುಷಿ ಆಂಡು ಅಲ್ಪ ಪೂರ ಲೈನ್ ಇಡೆ ನಿಕ್ಲೆ ಪೋನಗ ತೂಯರ ತಿಕ್ಕೊಂಡುಲು ಏತ್ ಕರ್ಮದ ಕಂಡ ಉಂಡು ಪಂಡದು ಇತ್ತೆ ಯಾನು ಶನಿಸಿಗ್ನಾಪುರದ ಅಲ್ಪದ ವಿಶೇಷತೆದಾದ ಅಲ್ಪದ ಕಾರ್ಣಿಕದಾದ ಪಂಡದು ಇತ್ತೆ ಪನ್ಪೆ ತುಲೆ ಅವು ಶನಿಸಿಗ್ನಾಪುರ ಪನ್ಪುನ ಊರು ಶನೀಶ್ವರ ದೇವರನ ಅವು ಎಂಚ ಉದ್ಭವ ಆತಿನಿ ಎಂಚ ದೇವಸ್ಥಾನ ನಿಂದಲ ಪನ್ಪೇನು ಒಂಜಿ ಕುರುಬೆಪ್ಪೆ ದುಂಬದ ಕಾಲೋಡು ಒಂಜಿ ಕುರುಬೆಪ್ಪೆ ಆಯ ಒಂಜಿ ಕರ್ಬದ ಒಂಜಿ ಮೊಣಚಾದ ಒಂಜಿ ಒಂದೆಟ್ಟು ಕಲ್ಲಿಗೆ ಕುಟ್ಟುವೆ ಕುಟ್ಟುನಾಗ ಆ ಕಲ್ಲಡು ನೆತ್ತೇರು ಬರ್ಪುಂಡು ನೆತ್ತೇರು ಬರ್ನಾಗ ಆಯ್ ದಾದಂದು ತೂಪೆ ಆಯ್ದಕ್ಕ ತೂದು ಬಕ್ಕ ಆನಿ ನೈಟ್ಗೆ ಆಯ್ಗ ಒಂಜಿ ಕನಸು ಬರ್ಪುಂಡು ಕನಸಿಡು ಆರು ಶನೀಶ್ವರ ದೇವರ ಬತ್ತದ ಬಂದ್ಪೇರು ಎಂಕೊಂಜಿ ಆ ಜಾಗೆಡು ಒಂಜಿ ದೇವಸ್ಥಾನ ಅವಡು ಆ ದೇವಸ್ಥಾನ ಮಂತಿಬಕ್ಕ ಎನ್ನ ಚಾವಣಿ ಉಪ್ಪೆರ ಬಲ್ಲಿ ಅಂಚಿನ ಓಪನ್ ಅದು ದೀವೋಡು ಪಂಡದು ಪನ್ಪೇರು ಐಡ್ದಕ್ಕ ಆ ಒಂಜಿ ಜಾಗೆಡು ಶನಿಸಿಗ್ನಾಪುರ ಪನ್ಪುನ ಒಂಜಿ ದೇವಾಲಯ ಹಾಪುಂಡು ಆ ಊರುದ ಬಕ್ಕೊಂಜಿ ವಿಶೇಷತೆ ದಾದಂದು ಪನ್ನಗ ಆ ಊರುಡು ಕಳ್ಳ ಕಾಕೇರ್ನ ಭಯನೇ ಇಜ್ಜಿ ದಯಪಂಡ ಆ ಊರುಡು ವಾ ಇಲ್ಲಗ್ಲ ಬಾಕಿಲಿಜ್ಜಿ ದ್ಯಾಗ್ ಬಾಕಿಲಿಜ್ಜಿ ಪನ್ನಗ ಆರು ಶನಿ ದೇವರ ಪಂದುಪ್ಪೇರು
ಎನನ ನಂಬಿನಕ್ಲಿಗೆ ಊರುಡು ಆ ಊರುಡು ಕಳ್ಳಗಾಕಿನ ಭಯ ಉಪ್ಪುಜಿ ದಾಲ ಕಂಡದಲ ಪೋಪುಜಿ ನಿಕ್ಲಿಗೆ ಎನ್ನ ಅಭಯಸ್ಥ ನಿಕ್ಲಿಗೆ ಉಪ್ಪುಂಡು ಪಂಡು ಪಂದುಪ್ಪಿರು ಅಂಚಾದ ಅಲ್ಪ ನಿಕ್ಲು ಆ ಪ್ಲೇಸ್ ಪೋಂಡ ತೂಲೆ ಒಂಜಿ ಇಲ್ಲಗಾಡು ಆಫೀಸಿಗಾಡು ಒಯ್ಕಲ ಬಾಕಿಲಿಜ್ಜಿ ಅಲ್ಪ ಓಪನ್ ಅದು ದೀದು ಓಡೆಗ್ಲ ಪೋಲಿ ಕಂಡದು ಪೋಪುಜಿ ಅಲ್ಪ ಆತು ಭಯಭಕ್ತಿ ಉಡುಪಿರು ಪಂಡ ಆತು ಕಾರ್ಣಿಕ ಉಂಡು ಅಲ್ಪ ಅಂಚದು ಪುನಗ ಅಲ್ಪ ಲೈನ್ ಇಡಿ ನಮಗೆ ಪೋನಾಗ ತೂಯರೆ ತಿಕ್ಕೊಂಡು ಕಳ್ಳಗಾಕಿರ್ನ ಬಯನೆಜ್ಜಿ ಆ ಒಂಜಿ ಊರುಡು ಪೊಲೀಸ್ ಸ್ಟೇಷನ್ ಇತ್ತ ಮುಟ್ಟಲ್ಲ ಒಂಜೇ ಒಂಜಿ ಕಳ್ಳಗಾಕಿರ ಒಂದು ಕಂಡದೇರು ಪಣ್ಪಿನ ಒಂಜೇ ಒಂಜಿ ಕೇಸಲ್ಲ ಇಜ್ಜಿಗೆ ಎನಿ ಮುಟ್ಟಲ್ಲ ಅವು ಪೂರ ಆ ಶನೀಶ್ವರ ದೇವರನ ಒಂಜಿ ಕಾರ್ಣಿಕಂದೆ ಪನೋಡು ಅಂಚೆನೆ ಏರೆಗ್ಲ 7 ಶನಿ ಇತ್ತನಾಂಡ ಅವಲ ಅಲ್ಪ ಪೋದು ನಮ್ಮ ಪೂಜೆ ಸಂದಾಂಡ ಅವಲ ನಿವಾರಣೆ ಆಪುಂಡು ಎನ್ನ ಒಂಜಿ ಮಲ್ಲಾಯಗ ಬುಡಿನ ಮಾತ್ರ ಅವು 7 ಕುಡರಿಯಾಗ ಎಲ್ಲಿಯಾಗ ಪತ್ತದನ್ನು ಮಾತ್ರ ಸೊ ಎಂಕುಲು 2 ಜನತಲ ಕುದರಡು ಅಲ್ಪ ಒಂಜಿ ಪೂಜೆ ಕಟ್ಟಾಯ ಒಂದು ಪಣ್ಣದು ಐಡ್ ಬೊಕ್ಕ ಎಂಕುಲು ಅಲ್ಪ ಒಂಜಿ ಬಕ್ಕೊಂಜಿ ವಿಶೇಷತೆ ದಾದಂದ ಪನ್ನಗ ಅರ್ನ ಶನೀಶ್ವರನ ಒಂಜಿ ಕಲ್ಲು ಉಪ್ಪುಂಡು ಐಟು ಮಿತ್ತಡು ಪೂರ ಸರಳ ಉಪ್ಪುಂಡು ಅಲ್ಪ ಪೂ ಉಪ್ಪುಂಡು ನಮಕ್ ಬಟ್ ಒಂದು ಪರಕೆ ಪಾಡ್ನಾಗ ಒಂಜಿ ಪೂರ ಕೊರ್ಪೇರು ಅವೇನು ಆ ಒಂದು ತ್ರಿಶೂಲಗ ಕಪ್ಪುದ ಕುಂಟು ಶನೀಶ್ವರ ದೇವರಿಗೆ ಭಾರಿ ಇಷ್ಟದ ಪ್ರಿಯವಾಯಿನ ಒಂದು ಕಲ್ಲರವು ಅಂಚ ಕಪ್ಪು ಕುಂಟುನು ಒಂದು ತ್ರಿಶೂಲಗ ಪಾಡ್ಯಾರುಂಡು ನಮ್ಮ ಬಕ್ಕ ಅಂಚೆನೆ 2-3 ಐಟು ಅರೆಗ್ ಅಲ್ಪ ಸಂದಾಯರೆಗ್ ಒಂದು ಅಲ್ಪ ಕೊರ್ಪೇರು ಐಕ್ 650 ಉಂಡು ಒಂಜಿ ಒಂದೇಕ್ ಬೊಳ್ಳಿದ ದಾತು ಪುರ ಉಂಡು ದಾಲ ಗ್ರಾಚಾರತಿ ನನ್ನ ಬೊಳ್ಳಿದ ದಾತು ಕೊರ್ನ ಅಲ್ಪ ನಿವಾರಣೆ ಹಾಪುಂಡು ಎಳ್ಳೆಣ್ಣೆ ಪುರ ಉಪ್ಪುಂಡು ತಾರಾಯಿ ಪುರ ಸೊ ಎಂಕುಲ ಅಲ್ಪ ಉನ್ಮನ್ಪ ಅಲ್ಪ ಒಂಜಿ ಸರಳದ ಒಂಜಿ ಇಪ್ಪುಂಡು ಐಟು ನಮಕ್ ಮಿತ್ ಒಂದು ಪಾಡ್ರೆ ಪೂಜೆ ಕಾಲು ಇಂಚ ತಿರ್ತಿಡೆ ನಮ್ಮ ಒಂಜಿ ವೇಳೆ ನಮ್ಮ ಎನ್ನಿನ ಮನಸ್ಸಿಡಿತ್ತಿನ ಸಂಕಲ್ಪನ ಅಲ್ಪ ಎನ್ನದು ಇಂಚ ಬಂತದು ಅಲ್ಪ ತಿರ್ತಿರ್ದು ಆ ಸರಳು ಕಾಲಿ ಈತ ಮಾತ್ರ ಕೈ ಉಲೈ ಪೋಪಿನಿ ಐಟ್ ಒಂಜಿ ಪೂನು ಇಂಚ ದಕ್ಕೊಡು ದಕ್ಕನಾಗ ಸ್ಟ್ರೈಟ್ ಆಯ್ತ ಬುಡಾಕೆ ಪೋದು ಬೂರುನಾಂಡ ನಮ್ಮ ಎನ್ನಿನ ಬೇಲೆ ಆಂಡಂದರ್ಥ ಸೊ ಯಾನ್ ಲಾಸ್ಟ್ ಇಯರ್ ಎಂಕ್ಲು ಶಿರಡಿಗೆ ಪೋದುಪ್ಪುನಾಗ ಯಾನು ನಟದುಪ್ಪು ಎಂಕ ಇಲ್ಲ ಒಡ್ಪಂಡದು ಸೊ ಐತ ಮುದೇಲಿಗೆ ಅರ್ನ ಶನೀಶ್ವರನ ಪಾದ ಉಂಡಲ್ಪ ಐತ ಮುದೇಲಿಗೆ ಬೂರ್ದುಪ್ಪುನು ಸೊ ಎಂಕ ಆಪುಂಡು ಅಂಚೆನೆ ಈ ಸಲ ಹಸ್ಬೆಂಡ್ ಪಂಡ ಇರದಾದಣ್ಣಲು ಒಂಜಿ ಎನ್ನಲಿಂದ ಅರ್ನಲ್ಲ ಕರೆಕ್ಟ್ ಬುಡ್ದುನು ಯಾನ್ಲ ಒಂಜಿ ಎನ್ನದಿತ್ತೇನು ಸೊ ಯಾನ್ ನಾವೇನು ಎನ್ನದು ಐತ ಬುಡಕ್ಕೆ ಪಾಡುವೆ ಕರೆಕ್ಟ್ ಐತ ಮುದೇಲಿಗೆ ಬೂರುಂಡು ಕೆಲದಕ್ನ ಪುರ ಓಲೋಲ್ ಬೂರುಂಡು ಅವು ಪಂಡ ಸರಿ ನೋಟ ಬೂರುಜಿ ನಮ್ಮ ಎನ್ನದು ಶ್ರದ್ಧಾಭಕ್ತಿ ಎನ್ನದು ನಟನಾಂಡ ಐತ ಮುದೇಲಿಗೆ ಪೋದು ಬೂರುಂಡು ಸೊ ಆತು ಒಂಜಿ ಕಾರ್ಣಿಕದ ದೇವಸ್ಥಾನವು ನಿಕ್ಲ ಹೊರ ವಿಸಿಟ್ ಮಂತನ ಶನಿಸಿಗ್ನಾಪುರ ದೇವಸ್ಥಾನ ಪುರ ವಿಸಿಟ್ ಮನ್ಪುಲೆ ಉಲಯದ ದರ್ಶನ ಪುರಾಪುಣು ಪೂಜೆ ಪುರಾಪುಣು ಐಡ್ದಕ್ಕೆ ಎಂಗ್ಳು ಪಿದೇ ಬರ್ನಾಗ ಎನ್ನೊಂಜಿ ಮರಳು ನಿಕ್ಲಿಗೆ ಗೊತ್ತೇ ಉಂಡು ಇತ್ತ ನೆಟ್ಟ ದುಂಬು ದಿಂಜ ತೂವೊಂದಿತ್ತಿನಕ್ಲಿಗೆ ಗೊತ್ತುಪ್ಪು ಎನ್ನ ಕೂಡ ಫೋಟೋ ಸೆಷನ್ ಸ್ಟಾರ್ಟ್ ಆಪು ಐಡ್ ಪೂರ 4 ಮೈಟ್ಲ ನಾಡೊಂದು ಒಲ್ಪ ಫೋಟೋ ದಿಪ್ಪಲಿನ್ನು ಐಡ್ದಕ್ಕೆ ಎನ್ನ ಮಲ್ಲ ಮಗಡ ಬನ್ಪೇನು ನಮರ ಎನ್ನೊಂಜಿ ವೀಡಿಯೋ ದಿಪ್ಪೊಂದು ಐಡ್ದಕ್ಕ ಆಯೆ ರೆಕಾರ್ಡ್ ಮಂತೊಂದಿಲ್ಲ ಹೆಂಗೆ ಗೊತ್ತಿಜ್ಜಿ ಐಡ್ದಕ್ಕೆ ಆನ್ ಪಾತೇನೆ ಮ್ಯೂಟ್ ಮನ್ಪುಂದು ಪನ್ನೊಂದಿಲ್ಲ ಆನ್ ಮನ್ಪುಜೆ ಬನ್ನೊಂದಿಲ್ಲ ಅಂಚ ಐಡ್ದ ಕಲ್ಪ ಒಂಜಿ ತಾರಾಯೆ ನಮಕ್ ಒಂಜಿ ಅಲ್ಪ ಒಂಜಿ ಪೂಜೆಡೆ ಒಂಜಿ ತಾರಾಯಿ ಉಪ್ಪುಂಡು ತಾರಾಯಿನ ಅಲ್ಪ ಕೊನೊಂದು ಪಾಡ್ರೆ ಇಪ್ಪುಂಡು ಆ ಒಂಜಿ ತಾರಾಯಿಡ ಆಪಿನ ಒಂಜಿ ಅಲ್ಪ ಒಂಜಿ ಸ್ವೀಟ್ ತಿಕ್ಕೊಂಡು ತಾರಾಯಿಡ ಆಯ್ನ ಸ್ವೀಟ್ ಭಾರಿ ಪಂಡ ಭಾರಿ ಟೇಸ್ಟ್ ಆದ ಉಪ್ಪುಂಡು ಅಂಚೆ ಎಂಕುಲು ತಾರಾಯಿಡ ಆಯ್ನ ಇಂಚಿನ ಒಂಜಿ ಪ್ರಸಾದನ ದೆತ್ತೊಂಡೆಂದು ಪೋಪ ಕೌಂಟರ್ ಪೋಪ ಆತನಗೆ ನಾನು ವೀಡಿಯೋ ದೆಪ್ಪರೆ ಸ್ಟಾರ್ಟ್ ಮನ್ಪೆ ಅಲ್ಪಲ್ಲ ಅಂತೆ ಸೀನಿಯರ್ ದೀಪಕ ಬಣ್ಣದು ಆತನಗೆ ಒಡ್ತಿ ಎನ್ನ ಪಿರಿಯಡಲ್ಲಿ ಗೊತ್ತಿಜ್ಜಿ ನಾನು ರೆಕಾರ್ಡ್ ಮಂತಂದಿಲ್ಲ ಅಂದು ಮೂಲ ಪಿರಿಯಡ್ ಹೊತ್ತದು ಕಮಂತದ್ದು ಎಂಕು ಲೋಕಜ್ಜಿ ಮೂಲ ಇಂಚ ಬಂದದಲ್ಲ ಯಾನು ಪಿರ ಏರು ಒಂದು ತೂಪಿನ ತುನಗ ಮೂಲು ಪೊಣ್ಣು ಹಾಂ ಮೂಲೆ Enemy spotted. Wait till you see the. No.
ತೂಲೆ ಫ್ರೆಂಡ್ಸ್ ಎತ್ತು ಶೋಕದ ದೇವಸ್ಥಾನ ತುಲೆ ಕುಡಲ ಅವನುಂಡವು ಕುಡಲ ದೇವಸ್ಥಾನ ಅವನುಂಡು ಜೀರ್ಣೋದ್ಧಾರ ಅವನುಂಡು ಪೊಸತ್ತು ದೇವಸ್ಥಾನ ಎಲ್ಲ ಅವನುಂಡು ಭಾರಿ ಪಂಡ ಭಾರಿ ಮೈಂಡ್ ರಿಲೀಫ್ ಆಪುಂಡು ದದನ ಒಂಜಿ ಎಂಕ ಆ ದೇವಸ್ಥಾನಕ್ಕೆ ಹೋದು ದದನ ಒಂಜಿ ಪುದೆ ಜಾರ್ಲ ಕನ್ಯಾಂಡು ಪಂಡ ಕೆಲವು ಪೂರ ಅಡ್ಡಡ್ಡ ಬರೋಂದಿತ್ತುಂಡು ಅವು ಪೂರ ಒಂಜಿ ನಿವಾರಣೆ ಆಯ್ಲ ಕಾಂಡೆಂಕ್ ಅಂಚೆನೆ ಮಲ್ಲ ಮಗನ ಬುಡ್ನು ಇತ್ತೆ ಎಲ್ಲಿ ಏನು ಸ್ಟಾರ್ಟ್ ಆತನು ಸೊ ಎಂಕ್ಲು ಅವು ಸ್ಟಾರ್ಟ್ ಆನಾಗ ಭಾರಿ ಒಂಜಿ ಪಡ ಒಂದು ಮನ್ಪೊಡು ನಮ್ಮ ಐಕೋಸ್ಕರ ಸೊ ಆಯನ ನನ್ನ ಪ್ರತಿ ಶನಿವಾರ ಪೋದು ಎಳ್ಳೆಣ್ಣೆ ತರೆ ತೊರೆತದ್ದು ಕೊರಡಾಪುಂಡು ಭಾರಿ ಅವು ಎಂಚಿನ ಗ್ರಾಚಾರ ಐತನೆಲ್ಲ ಪೋಪುನು ಶನೀಶ್ವರಗೂ ಎಳ್ಳೆಣ್ಣೆನೇ ಎವ್ರಿ ಸ್ಯಾಟರ್ಡೆ ಕೊರ್ಪುನು ಅಂಚೆನೆ ಈ ವಾತಾವರಣ ತುಲೆ ಎತ್ತು ಶೋಕು ಕೋಗಿಲೆ ಕೂಕು ಬನಂದುಂಡು ಎಂಗ ಇಡೀಟ್ ಮಕ್ಕರಾತಿನ ಅಲ್ಲ ಪಿರಾವಡ್ ಪೊಣ್ಣನ ಯಾನು ನಮ್ಮ ಮುಲ್ಪ ಮಿನಿಯಾಡ ಯಾನು ಮಿನಿ ಹಸ್ಬೆಂಡ್ನ ಪಿರಾವಡ್ ಕೈ ತಲ್ಪೋದು ಪೋತು ಅಂಚ ಮಂತನ ಬಂತು ನಿಕ್ಕೇರು ಮಾರದು ಒಂಟೆ ನಾಡು ಪತ್ತಿನಿ ಬಂಡದು ಯಾನು ಅಪಗನೆ ಅರಡ ಬನ್ಪೇನು ಪಂಡದು ಅಂಚಾಲು ಕಂದು ಬಂತಲ್ಲ ಪೋಡಿದು ಪೋತೇನು ಅವರ ದಾದ ಪಂಡದು ಮುಂದೇಂಕುಲು ಕೂಡ ರಿಟರ್ನ್ ಪೋಂದುಲ್ಲ ಅಲ್ಪ ಬಾಸ್ಕೆಟ್ ಐಕ್ ಶನೀಶ್ವರ ದೇವಸ್ಥಾನಗೂ ಐಕ್ ಪೂಜೆಗೆ ಬೋಡಾಯಿನಂಚಿನ ಪೂರ ಬಾಸ್ಕೆಟ್ ಪಾಡ್ದುಪ್ಪೇರು ಆ ಬಾಸ್ಕೆಟ್ ಅಲ್ಪ ಕೊರಿಯರಿಂದ ಪೋಂದಿಲ್ಲ ಅಂಚೆನೆ ಇತ್ತೆ ಎಂಕುಲು ರಿಟರ್ನ್ ಪೋಂದಿಲ್ಲ ರೂಮಿಗೆ ಬರೋಂದಿಲ್ಲ ಎಂಕುಲು ಇತ್ತೆ ಮಾಡಿ ನೀ ಚೆಕ್ಔಟ್ ಮಂತಂದಿಲ್ಲ ಎಂಕುಲು ನೀ ಬಿದಾಡು ನೈಟ್ದ ಟ್ರೈನ್ ಫುಲ್ಲು ಟಯರ್ಡ್ ಮುರಣಿ ಪೂರ ಭಾರಿ ಎಕ್ಸೈಟ್ಮೆಂಟ್ ಇತ್ತೇನೆ ಟ್ರೈನ್ ಭಾರಿ ಖುಷಿ ಆಗುಣೊಂದು ಇತ್ತೆ ಬಚ್ಚಿದ್ದು ಗೊತ್ತನು ಕುಲ್ಲುದು ಸಾಕಾತನು ಇನ್ನು ನೈಟ್ ಎಂಕುಲು ಕುಲ್ಲಿಯಡ ಟ್ರೈನ್ ನನ್ನ ಎಲ್ಲ ಕಾಂಡೆ 5 ಗಂಟೆ ಹಾಕೊಂಡು ಎಂಕ್ಲು ಹೋದು ತಿನ್ನಾಗ ಕುಡ್ಲ ಹೋದು ರೀಚ್ ಆನಾಗ ಅಂದು ಎಲ್ಲೇ ಬೈಯಾಗ ರೀಚ್ ಆನಾಗ ಒಂದು ಹಾಕೊಂಡು ನನ್ನ ಅಮ್ಮಗಲ ಫುಲ್ಲು ಸಾಕಾತಂಗೆ ಬಚ್ಚಿದ್ದು ಗೊತ್ತು ಪೂರ ಇಲ್ಲ ಅಣ್ಣ ಮಸ್ತ್ ಖುಷಿ ಹಾಕೊಂಡು ಅಪರೂಪ ವರ್ಷಕ್ಕೆ ಒಂಜಿ ಸಲ ಇಂಚ ಪಿದೆ ಬರ್ರೆ ಬನ್ನಾಗ ಭಾರಿ ಖುಷಿ ಹಾಕೊಂಡು ಪೂರ ಕಡೆಗೆಲ್ಲ ಹೋಗಿ ವಿಸಿಟ್ ಮಾಡ್ಕೋಬೇಕು ಅಂಚ ಆಂಡು ಇತ್ತೆ ಚೆಕ್ಔಟ್ ಮಾಡ್ತಂದಿಲ್ಲ ರೂಮ್ ಹಿಡ್ದು ನಾನು ಎಲ್ಲ ಕುಡ್ಲಾಗ ಬಿದ್ದಾಡೋದಿಲ್ಲ ಅಂಚ ಇತ್ತೆ ಗಾಡಿದು ಲೈಫ್ ರೈಲ್ವೆ ಸ್ಟೇಷನ್ ಪಾರ ಬಿದ್ದಾಡ್ತೀನಿ ಗತ್ತಲೆ ಅದು ಕಾಲ್ಗೇಟ್ ಸ್ಮೈಲ್ ಅದು ನಮ್ಮ ಸೀದೆ ಕಡು ಸೀದೆ ಅಡಗಿ ಹೋಗ್ತೇವೆ పోయా ಬಿದ್ದದೆ ಗ್ಲಾಸ್ ಮಾಡ್ದು ನಿಕ್ಕ ಸಿಂಗ್ಲಕ್ಕ ರಾತ್ರಿ ಅಂಚ ಎಂಕ್ಲಿಗೆ ಮಿಡ್ ನೈಟ್ಗೆ ತಿಕ್ಕದೀನಿ ಟ್ರೈನ್ ಜನರಲ್ ತಿಕ್ಕದೀನಿ ಯಾನೊಂಜಿ ಏತ್ ಎನ್ನ ಹಸ್ಬೆಂಡ್ಗೆ ನೆರ್ತೇನ ದೇವರೇ ಗೊತ್ತು ದಯಪಣ್ಣ ಬನ್ನಗ ಎಂಕ್ಲು ಸ್ಲೀಪರ್ ಕೋಚಿಡ್ ಬೈದು ಆರಾಮ್ಸೆ ಹೆಂಗೆ ಕಾತು ಹೆಂಗೆ ದಯಪಣ್ಣ ಹೆಂಗೆ ಬ್ಯಾಕ್ ಪೇನ್ ಪ್ರಾಬ್ಲಮ್ ಉಂಡು ಸೊ ಹೆಂಗೆ ಜಾಸ್ತಿ ಪಡ್ತು ಓಲ್ಲ ಕುಲ್ಲೆರ ಆಪುಜಿ ಹೆಂಗೆ ಜಾಸ್ತಿ ಒಂಜಿ ಕುಲ್ಲನ್ನು ಪಣ್ಣ ಒಂಜಿ ಮ್ಯಾಕ್ಸಿಮಮ್ ಒಂಜಿ 1 ಅವರ್ ಕುಲ್ಲೆನು ಬಕ್ಕ ಹೆಂಗೆ ಆಪುಜಿ ದಯಪಂಡ ಹೆಚ್ಚಿನಕ್ಲಿಗೆ ಗೊತ್ತುಪ್ಪುಣು ಡೆಲಿವರಿ ಆಯ್ನ ಹಿಡ್ದು ಬಕ್ಕ ಅವು ಬ್ಯಾಕ್ ಪೇಯ್ನದ ಹೆಂಗೆ ಪಣ್ಣ ಆ ಟೈಮ್ ರೆಸ್ಟ್ ಇಜ್ಜಾಂಡು ಅವು ಕುಡರ ಪನ್ಪೆ ಸ್ಟೋರಿ ಇತ್ತೆ ಬೊಡ್ಚಿ ಈ ಒಂಜಿ ನಮ್ಮ ಜರ್ನಿದ ಒಂದೇಟು ಉಪ್ಪುನಾಗ ಅವು ಸ್ಟೋರಿ ಬೊಡ್ಚಿ ಕುಡರ ಪನ್ಪೆನ್ ದಾದ ಪ್ರಾಬ್ಲಮ್ ಆತನು ಪಣ್ಣದು ಅಂಡ್ ಎಂಕ್ಲು ರೈಲ್ವೆ ಸ್ಟೇಷನ್ ರೀಚ್ ಆನಾಗ ಅರೌಂಡ್ 11 ಆತನ ಎಂಕ್ಲು ಪಂಡ ದುಂಬೆ ಪೋದು ಕುಲ್ದಿನ ದೇ ಪಂಡ ಟ್ರೈನ್ ಮಿಸ್ ಆಂಡ ಪಂಡದು ಐಡ್ದಕ್ಕ ಮಿಡ್ ನೈಟ್ ಆನಾಗ ಜೋರು ಚಳಿ ಆಯ್ರೆ ಸ್ಟಾರ್ಟ್ ಆಪುಂಡು ಆಂಡ ಯಾನು ಮುಂಜಾಗ್ರತೆವಾದ ಫಸ್ಟ್ಗೆ ಬ್ಯಾಗ್ಡ್ ಜಾಕೆಟ್ ಪಾದು ದೀದಿತ್ತೇನು ಸೊ ಮಿಡ್ ನೈಟ್ಗೆ ಎಂಕು ಜೋರು ಚಳಿ ಆಯ್ರೆ ಸುರಾಪುನು ಅಂಚಾನ ಜಾಕೆಟ್ ಬಕ್ಕ ಶಾಲು ಕೆಬಿಕ್ ಕಟ್ಟುವೆ ಮೊಕ್ಲೆಡೆಗೆ ಏನು ಜೋಕ್ಲೆಡ ನಿಕ್ಲೆ ಚಳಿ ಆಪುನ ಅಂದಾಕ್ಲೆ ಚಳಿ ಆಪುಜಿ ಚಳಿ ಇಪ್ಪುನ ಆಂಡ ಆಕ್ಲೆಗೆ ಆಪುಜಿ ಬನ್ಪಿರು ಐಡ್ದು ಒಕ್ಕ ಟ್ರೈನ್ ಬೈದಿನ ಟೈಮಿಂಗ್ ತುಲ್ಲೆ ನಿಕ್ಕುಲೊಂಜಿ ಒಂದೊಂಜಿ ಎಕ್ಸ್ಪ್ರೆಸ್ ಟ್ರೈನ್ ತುಲೆಗೆ ಎಂಚಿನ ಸ್ಪೀಡ್ ಹೋಗ್ಪುಂಡು ಹೈ ಆಯ್ತ ಆ ಒಂದು ಪ್ಲಾಸ್ಟಿಕ್ದ ಬಾಟಲ್ಸ್ ಪೂರ ಎಂಕ್ಲ ಮೇಲ್ಗೆ ರಟ್ಟದನ್ನು ಪೋಪಿನ ರಬಸೊಡವು ಆತ್ ಸ್ಪೀಡ್ ಪೋಪುಂಡು ಏರ್ಲ ಮಿನಿ ಅಡ್ಡ ಮಿನಿ ಪೋಯಿನೈ ಚಿಪ್ಪುಡು ಚೀರಾವೆ ಆತ್ ಸ್ಪೀಡ್ ಟ್ರೈನು Bye, have a great time. ಲಾಸ್ಟ್ ಟ್ರೈನ್ ಬರ್ತನೆ
1:46 ಆತನು ಟೈಮಿಂಗ್ ರಡ್ಡೆ ಆತನು ಕೈತಲು ಎಂಚೆಲ್ಲ ಕುಲ್ಯ ಟಯರ್ಡ್ ಆದಿತ್ತನು ಈ ಜೋಕ್ಲೆಲ್ಲ ಟಯರ್ಡ್ ಆತನು ಫುಲ್ಲು. ಒಂದು ಮನದನಿದ ಸೀನ್ ಕುಲೋಂದೆ ರಾತ್ರಿ ಪುಲ್ಲೆ ಮುಟ್ಟಲು ಕುಲೋಂದೆ ತಿನ್ನು ಕೊಲ್ಲುದು ಎನ್ನ ಬೆರಿ ಒಂಜಿ ಲೆಕ್ಕ ಆತನು ಎನ್ನ ಮಲ್ಲಮಗೆ ಪುರ್ಲು ಜೀದಿದುಲ್ಲೆ ಸೋನು ಕುತ್ತ ಕುಲೊಂದೆ ಎಲ್ಲಿ ಮಗೆ ಕುಲೊಂದು ಅಟ್ಟ ಮೀದ ಕುಲ್ಲುದೆ ಐಡ್ದ ಕೊಂತೆ ಕ್ರೌಡ್ ಕಮ್ಮಿ ಆಪುಂಡು ಟ್ರೈನ್ದೊಲ್ಲ ಐಡು. ಅಟ್ ಲಾಸ್ಟ್ ಎಂಕೊಂಜಿ ವಿಂಡೋ ಸೈಡ್ ತಿಕ್ಕೊಂಡು ಬೊಕ್ಕ ಏನು ಖುಷಿ ಇಟ್ಟು ಒಂಜಿ ಸೈಡ್ ಹಿಡ್ಕೊಲೊಂದು ಆರಾಮ್ಸೆ ವಿಡಿಯೋ ದೆತ್ತೊಂದು ಬರ್ಪೇನೆ. ಅಂಚೆನೆ ಈ ವಿಡಿಯೋಗೆ ಲೈಕ್ ಮಾಡ್ತಾರೆ ಮದಕ್ಕೋಚಿ. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.